ಹೇ ಗೈಸ್ ಯಾನ್ ಬಕ್ಕ ಪಿಂಕಿ ಪಿದಾಡ್ನಿ ಚಿಕ್ಪೇಟೆ ರೋಡ್ ದಂಚಿ ಪೋದ್ ಬಾರ್ಕಾಯ್ನೊಂದು ಬಟ್ ಇಂಕಲ್ನ ಕಣ್ಣಗು ಬುರ್ನಿ ಫುಡ್ ಕೋರ್ಟ್ ಅಲ್ಪನಿ ನಿಯರ್ ಡಿಪ್ಪುನ ಫುಡ್ ಕೋರ್ಟ್ ಅವಂಜಿ ಕಿಂಜ ಫುಡ್ ಕೋರ್ಟ್ ಬಟ್ ಸ್ಟಿಲ್ ವರಾಂಡಲ ಪೋಡು ಪನೊಂದು ಇತ್ತುಂಡು ಇನಿ ಪ್ಲಾನ್ ಮಲ್ತ ನಮ್ಮ ಅನ್ಎಕ್ಸ್ಪೆಕ್ಟೆಡ್ ಆದ ಸೊ ನಮ್ಮ ಆರ್ಡರ್ ಮಂತಿನದಾದ ಪಂಡ ಫ್ರೈಡ್ ರೈಸ್ ಅಂಚನೆ ಪನೀರ್ ಮೋಮೋಸ್ ಲಾಸ್ಟ್ಗೆ ಸ್ವೀಟ್ ದಾತಾಂಡ ಇಪ್ಪಡ್ ಪನೊಂದು ಡಾರ್ಕ್ ಚಾಕ್ಲೇಟ್ ವೇಫರ್ಸ್ ಮಲ್ತ ಸೊ ಒಂದು ನಮ್ಮನ ಮೋಮೋಸ್ ಬಕ್ಕ ಫ್ರೈಡ್ ರೈಸ್ ರೆಡಿ ನಮ್ಮ ಪಾತಿರೊಂದು ಅವೇನು ತಿನ್ನೊಂದು ಎಂಜಾಯ್ ಮಾಡ್ತಾ ಲಾಸ್ಟಿಗೆ ನಮ್ಮ ಪೋಯ್ನಿ ನಮ್ಮನ ಸ್ವೀಟ್ ಆರ್ಡರ್ ದಂಚಿ ಸೊ ನಮ್ಮನ ದಿನ ಎಂಜಾಯ್ ಆಯ್ತನೆಂದು ತುಲೆ ಬಟ್ ಮುಲ್ಪ ಎಂಕಲಿಗೆ ಫ್ರೆಂಡ್ಸ್ನ ಕಲೆಗೂ ಮತ್ತು ಅಂಚನೆ ಫ್ಯಾಮಿಲಿ ಮತ್ತು ಪೋದು ತಿಂದು ಬರೆಗೆ ಒಂಥರ ಎಂಜಾಯ್ಮೆಂಟ್ ಒಂದು ಬರೆಗೆ ಖುಷಿ ಆಪುಂಡು ಸೊ ನಮ್ಮ ಎಂಕ್ ಮಾತ್ರ ಇಷ್ಟ ಆಯ್ನಿ ಚಾಕ್ಲೇಟ್ ಡಾರ್ಕ್ ಚಾಕ್ಲೇಟ್ ವೇಫಲ್ಸ್ ಯಾನಂತೂ ಮಸ್ತ್ ಎಕ್ಸೈಟೆಡ್ ಆದಿತ್ತೆ ಸೊ ಒಂದು ನಮ್ಮನ ಇತ್ತ ದಿನದ ಮಿನಿ ವ್ಲಾಗ್ ನಿಕ್ಲಿಗೆ ಮಾತ್ರ ಇಷ್ಟ ಅಂಡ ಲೈಕ್ ಮಲ್ಪ್ಲೆ ಅಂಚನೆ ಶೇರ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಬೋಡಾಂಡ ನಿಗಲ್ಲ ಚಿಕ್ಕಪೇಟೆ ದಂಚಿ ಬತ್ತಂಡ ಅವಳು ಗಾಂಧಿನಗರದ ಫುಡ್ ಕೋರ್ಟ್ ಪೋಲು ಟ್ರೈ ಮಾಡ್ತೀನಿ ಸೊ ಬಾಯ್ ಬಾಯ್